ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತೆರೆಲ್ಲ ಸ್ವಾಗತ. ಹಸ್ಬೆಂಡ್ ಫುಲ್ ಗರ್ಮ್ ಆತೇರು ಪಾಟ್ಯಾ ತುಲೆ ಗರಂ ಆತೇರು ಗೊತ್ತಂಡಿದ್ದೆ ಸಾರಿ ಉಂಡ ನಿಕುಲು ಇತ್ತೆ ಈತೆ ಸೀನ್ ತುಯಿನಿ ಸೀನ್ ಭಯಂಕರ ಮಲ್ಲ ಇತ್ತಂಡು ಅವು ಕೋಪ ನೆರೆದು ಒಂಚೂರು ತಂಡ ಉಂಡು ಐಡ್ಲೋ ಕ್ಯಾನಿಗ್ಲೆ ವ್ಲಾಗ್ ಮಾಡ್ತೀನಿ. ಹೆಂಗೆ ಗೊತ್ತುಜಿ ಅವು ಸೀರೆದ ಬ್ಲೌಸ್ ಉಂಡತೆ ಅವಳ ನೇಲ ಪೂರ ಒಟ್ಟಿಗೆ ಪಾಡ್ತೀನಿ. ಹೆಂಗೆ ಕಲರ್ ಕೊಟ್ಕೊಂಡು ಒಂದು ಹೆಂಗೆ ಗೋಷ್ಟೇ ಇದ್ದಾಂಡು ಅಂಚದು ಅವು ಐಕ್ ಕಲರ್ ಪತ್ತದ ಮುಂದುಗು ನೆತ್ತಲ್ಲ ಲೈಟ್ ಉಂಡಿಯೇ ಬೇಗ ಪಾಡ್ತೀನಿ ಪಾಡ್ಲೆತಾ ಚಾರ್ಜರ್ ಲೈಟ್ ಹಾಕಲಾಕಿ ಓಡೆ ಗೊತ್ತು ನೆಟ್ ಇತ್ತು ನೀರು ನೆಟ್ಲ ಮಾಡ್ದ ಪೂರಕ್ಲ ಉಂಟು ಬಂಡರಿ ಚಾರ್ಜರ್ ಲೈಟ್ ಹೋಗಿ ಆರ್ಡರ್ ಮಂದಿ ನೋಡು ಮುಂಚಿನ ಮಲ್ಪೇರ ಮಾರೆ ಹೆಂಗೆ ಗೊತ್ತಾಗುದು ನೀರು ಹೋಗಿ ಎಂಗುಲಿದ್ದ ದೂರ ಬಿದ್ದಾಡ್ದ ಬಂಡ ಮೀ ಕೈಲ ಬಚ್ಚೊಂದು ಈ ವ್ಲಾಗ್ ಚಪಾತದ್ದು ಎಂಗುಲಿದ್ದ ದೂರ ಬಿದ್ದಾಡ್ದ ಬಂಡ ಕಟೀಲ್ಗಂದು ಬಿದ್ದಾಡ್ದೀನಿ. ಸೊ ಬೆಳ್ಮನ್ ದೇವಸ್ಥಾನಗ್ಲ ಪೋಂದೆ ಮಸ್ತ್ ಸಮಯ ಉಂಡು ಬೆಳ್ಮನ್ಗೆ ಕಟೀಲ್ಗೆ ಮೇರ್ನ ಚಿಕ್ಕಮ್ಮನ ಮಗಲು ಡೆಲಿವರಿ ಆಯ್ಬೊಕ್ಕ ಹಿಂಗೆ ಪೋತಿಜ ಕಟೀಲ್ಗೆ ಐದು ದುಮ್ಮೆ ಪೋತಿಜ ಬಟ್ ಅವೊಂಜಿ ಡೆಲಿವರಿ ಆಯ್ಬೊಕ್ಕ ನಮಗೆ ಎಂತ ಪೋರೆ ಸಾಧ್ಯ ಇಜ್ಜಿ ಐಕೋಸ್ಕರ ಬೊಕ್ಕ ನಾನು ನೆಕ್ಸ್ಟ್ ಎನ್ನ ಮೆಗ್ದಿಗೆ ಡೆಲಿವರಿ ಉಂಡತ್ತೆ ಎಂಜದ ಅಪ್ಪಗೆ ಪೋರೆ ಸಾಧ್ಯನೇ ಇಜ್ಜಿ ಐಕೋಸ್ಕರ ಇತ್ತೆ ಬರ್ಸಣ್ಣಲ್ಲ ಇತ್ತೆ ಬಿದ್ದಾಡ್ದ ಎನ್ನ ಹಸ್ಬೆಂಡಿಗೆ ಏನು ಬಂದಿತ್ತೆ ಕಾಡೆ ಪೋನಾಗ ಬೆಳ್ಮನ್ ಪೋಚಿ ದೇವಸ್ಥಾನ ಒಟ್ಟಿಗೆ ಪೋಯಿಂದು ಆರು ಪೋದು ಬೈದೇರು ಇತ್ತೆ ಕ್ಲಿಯರ್ ತೋಚು ಹಾಂ ಬೆಳ್ಮನ್ಗೆ ಪೋಚಿಂದು ಒಟ್ಟಿಗೆ ಪೋಯಿಂದು ಹೆಂಗಂಚೇನೆ ಜೋರು ಬರ್ಸ ಇತ್ತಿನ ಪೋನೆ ಮನಸ್ಸಿಜ್ಜಿ ಬಟ್ ಇನ್ನಿತ್ತೆ ಮಸ್ತ್ ಸಮಯ ಉಂಡು ದೇವಸ್ಥಾನ ಪೋವಂದ ಅಂಚದು ಪೋಡು ದೇವಸ್ಥಾನಗೆ ಗಂಡಲ್ಲ ಇದಕ್ಕೋಸ್ಕರ ಎಪ್ಪಿದಾಡಿದೆ. ಎನ್ನ ಮಗಕ್ಕೆ ಭಾರಿ ಖುಷಿ ಎನ್ನ ಮಗಿ ಉಂಡತಿ ಎನ್ನ ಮಗಿ ಗಹನ್ ಶುಕ್ರವಾರ ಬನ್ನಾಗುಂಡತೆ ಎಂಗುದು ಪೋಂದಿತ್ತತೆ ಅಮ್ಮ ಕಟೀಲ್ ಪೋಯಿ ನಾವಿನೇ ರಾಗೋಯ್ತೊಂದಿಪ್ಪುವೆ ಬಟ್ ಇತ್ತೆ ಮಸ್ತ್ ಸಮಯ ಉಂಡತೆ ಪೋಂದೆ ಅಂಚದು ಇತ್ತೆ ಸುದ್ದಿಜ್ಜಪ್ಪ ಇಲ್ಲಿ ಬಿದ್ದಾಡ ಕಟೀಲ್ ಬಿದ್ದಾಡ ಖುಷಿ ಆಗುಂಡುಂಡ ಎತ್ ಖುಷಿ ಆಗುಂಡು ಕೊಡೆದೇ ಪತೋಂದಿನಿ ದೇ ಓ ಬರ್ಸಾಗ ರಿಕ್ಷಾಡ್ ಪೋಪಿನಿ ನಡ್ತಂದತ್ ಪೋಪಿನಿ ಹಾಂ ಅಂದ ಮೂಲು ನಮ್ಮ ರೌಡಿ ಬಿದ್ದಾಡ್ದೇರು ಒಂದು ಆನಿ ಕಾಸ್ಟ್ಯೂಮ್ ನೆಕ್ ಹಾಂ ಓ ಆನಿ ನಾಟಕಕ್ಕೆ ಗೆತ್ತೊಂದಿನ ರೌಡಿ ಪಾರ್ಟಿಗೆ ನರಕ ತೂಜು ಬೇತೆ ಪಾಡ್ಲಿ ಅವು ಹಂಗಿಜ್ಜ ಅವಳು ಬ್ಲೂ ಕಲರ್ದವಳು ತಿರ್ತು ಬೂಡ್ದಿನ ಬ್ಲೂ ಕಲರ್ದ ಈಗ ಪಾಡ್ಲಿ ಸೂಟ್ ಹಾಪುಂಡು ಹಲೋ ಅವಳು ಬ್ಲೂ ಕಲರ್ದು ಉಂಟು ಕನ್ನಪ ಯಾನೇನು ಎಂಕ್ಲೆಗೆ ಅಂಗಿ ಹಂಗಿಂದು ಆಜೋನಕ್ಲೆ ಇಲ್ಲ ಅಂಗಿ ಪಾಡ್ಲೇನು ಪಾಡ್ಲೆ ಶೋಕೊಂಡು ಹಾಂ ದಾದಾತನ ಹೊಟ್ಟೆ ಹತ್ತನ ಮಾರ್ಯಾರೆ ಇಂಕ್ಲೊಂದು ಸತ್ಯ ಓಲ್ದಿಂಡಲ್ಲ ಸಾಧ್ಯ ಅಜ್ಜಿ ಮಾರ್ಯ ನೀನು ಎಂಕ್ಲ ಓಲ್ ಅಂಗಿ ದಿಂಡಲ್ಲ ಉಂಡತೆ ಎಂದು ಯಾವಸ್ತೆ ಎಲಿ ಹೊಟ್ಟೆ ಮಕ್ಕಳು ಎಲಿ ಅವು ಎಕ್ಕಲ್ಲ ನನಗೆ ಗೊತ್ತುಜಿ ತೀರ ಮಿತ್ತದಿದ್ದಿತ್ತೆ ಮಿತ್ತದಿತ್ತ ಆಂಡಲ್ ಅಡಿ ಬರ್ಕೊಂಡು ಇಲ್ಲಿ ಟಿ ಶರ್ಟ್ ಪಾಡ್ಲಿ
ಮಾಡಲಿ ಅಭಿ ಎಂದು ಮಾಡಲಿ ಹಲೋ ಎಕ್ಸ್ಕ್ಯೂಸ್ ಮೀ ಮಾಡಲಿ ಒಂಜಿ ಅಂಗಿಲ ಪೂಜಾರಿಗೆ ಮಾರೆ ಆತ ಅಂಗಿಂಡು ಎಡ್ಡೆ ಎಡ್ಡೆ ಒಂಜಿಲ ಪಾಡುಜೇರು ಓಕೆ ಸುರ್ಕ ನಮ್ಮ ಬೆಳವನ್ ದೇವಸ್ಥಾನ ಪೋಯಿ ಈ ಬರ್ಸ ಬರೋದುಂಡು ಕೀರಿ ಕಟ್ಟದ ಬರ್ಸ ಸರಿ ಅವಾಗ ರಿಕ್ಷಾದ ಅಂಜ ಒರೆಸುದು ಸರಿ ಓಕೆ ಬಿದಾಡಿ ಅಂಕಲು ಒಂಚೂರು ಬಲ್ಪುಂಡು ಗಂಟೆ ತಾತನ್ ಗೊತ್ತನೇ ಕಾಲು ಕಮ್ಮಿ 7 ಗಂಟೆ ಅಯ್ಯೋ ದೇವರೇ ಕೋಪಿನ ಮಣ್ಣಾಗ ಇಂಕ್ ಫುಲ್ಲು ಟೆನ್ಷನ್ ಅಪ್ಪ ಉಂಡು ಹೋಗುವ ಏನ ಏನ್ ಪೋಯಾ ಚಿತ್ತೂಲ ಪೋಯಾ ಪ್ರಸಾದ ಪಾಡ್ತಾಯಿ పోండా వాటియా ఓకే ಬೆಳ್ಮನ್ಗೆ ಎಂಗುಲ್ ದೇವಸ್ಥಾನ ರೀಚ್ ಆಯ ಬಸ್ ಅಂತೆ ಕಮ್ಮಿ ಉಂಡು ಇಲ್ಲ ಈ ದೇವನ ದರ್ಶನ ಮಾಡ್ತದೆ ಬರ್ಕ ಬೆಳ್ಮನ್ ದೇವಸ್ಥಾನ ಬರ್ತದೆ ಮಸ್ತ್ ಖುಷಿ ಆಂಡು ಬೆಳ್ಮನ್ ದೇವಸ್ಥಾನದ ಬೇಲೆಲ್ಲ ಆವೊಂದುಂಡು ಧ್ವಜಸ್ತಂಭ ಚೇಂಜ್ ಮಲ್ದೇರು ನನ್ನೆಲ್ಲ ಹತ್ತು ಈ ದೇವಸ್ಥಾನ ಇಂಪ್ರೂವ್ ಆವೊಂದುಂಡು ಖುಷಿ ಆಪುಂಡು ಉರ್ದ ದೇವಸ್ಥಾನ ಇಂಪ್ರೂವ್ ಆನಾಗ ಸೊ ಫೈನಲಿ ದೇವರ ದರ್ಶನ ಅಂತೂ ಪೊರ್ಲುಡಾಂಡು ಓಕೆ ದೇವರ ದರ್ಶನ ಪುರ್ಲುಡಾಂಡು ಬೆಳ್ಮನ್ ಅಪ್ಪನ ಅಲ್ಪ ಬೇಲೆ ಉಂಟು ಸೀಟದ ಪುರ ಸೊ ನಾನಿದ್ರೆ ಅವತ್ತಿದ್ದು ನಾನು ಸೀದಾ ನಮ್ಮ ಕಟೀಲಿಗೆ ಹೋಗಿ ಕಟೀಲು ದೇವಸ್ಥಾನಕ್ಕೆ ರೀಚ್ ಆಯ ಬಟ್ ದಾದಿ ಗೊತ್ತುಂಡೆ ಕಟೀಲು ದೇವಸ್ಥಾನ ಒಂಜಿ ಸುತ್ತು ಬತ್ತ ಅಂಡಲ ಎಂಗ್ಲೆ ಪಾರ್ಕಿಂಗ್ ಜಾಗ ಇಜ್ಜಿ ಪಾಪ ಎಂಗ್ಲೆನ ಹಸ್ಬೆಂಡ್ ಅಲ್ಪ ಜಬ್ಡಾದು ಗಾಡಿ ಪಾರ್ಕ್ ಮಲ್ಪರೆಂದು ಪೋಯೇರು ಓಕೆ ಮುಂದುಗ ಕಟೀಲ ದೇವಸ್ಥಾನ ಐತೆ ಹಸ್ಬೆಂಡ್ ಗಾಡಿ ಪಾರ್ಕ್ ಮಲ್ಪರೆ ಹೋಗ್ತೀರಿ ಸ್ವಲ್ಪ ಪಾರ್ಕಿಂಗ್ ಫುಲ್ ಆತನ್ ಮಾರೆ ರಶ್ ಇಜ್ಜಿ ಆಂಡಲ ಫುಲ್ ಉಂಡು ಇಂಚಿ ನನ್ಗೆ ಗೊತ್ತಾಯ್ತು ಸೊ ಪಾಪ ದಿಯರೆ ಪೋಯಿರಂಗೆ ಮುಖ ಜಬ್ಡಾದು ನಾನಾ ಗೊಂದಲ ಇತ್ತನಲ್ಲ ಅಪ್ಪೆನ ಒಂಜಿ ಮೋನೆನ್ ತೂನಾಗ ನಮಕ್ ಆ ಗೊಂದಲ ಆಡು ಭಯ ಆಡು ಅತ್ ಏನಲ್ಲ ಪ್ರಾಬ್ಲಮ್ಸ್ ಇತ್ತನ್ನ ಪೂರ ಪರಿಹಾರ ಆಪುಂಡು ಪನ್ಪಿನ ನಂಬಿಕೆ ಈ ಅಪ್ಪೆನ ಸನ್ನಿಧಾನಗ್ ಹೊರ ಭೇಟಿ ಕೊರ್ನುಂಡತೆ ಬೊಕ್ಕ ನಮಕ್ ದಾದನ ಒಂಜಿ ಧೈರ್ಯ ಬತ್ತಿಲಾಗ ಸೊ ಖುಷಿ ಆಂಡ್ ಅಪ್ಪೆನ ಒಂಜಿ ಮುಟ್ಟಡ್ ತುಯ್ನಿ ಯಾನು ಏಪಲ ಆತು ಮುಟ್ಟಡ್ ತೂತಿಜಾನು ಇನಿ ಆತ ಮುಟ್ಟಡ್ತುಯ್ಯ ಎಂಕ್ ಅವೇ ಬಾಂಜಿ ಬಾರಿ ಖುಷಿ ಸೊ ದೇವಸ್ಥಾನ ಫುಲ್ ಚೇಂಜ್ ಮಲ್ದೇರು ಪಂಡ ಚೇಂಜ್ ಪಂಡ ಇತ್ತಿನವಲೇ ಉಂಡು ಬಟ್ ಕೆಲವೊಂಜಿ ಬೇಲೆ ಪೂರ ಮಲ್ತದೇರು ಅಂಚಾದ್ ಖುಷಿ ಆಂಡ್ ದೇವಸ್ಥಾನಗ್ ಬರ್ತದೆ ಸೊ 2-3 ಜನ ಸಬ್ಸ್ಕ್ರೈಬರ್ಲ ತಿಕ್ಕೇರು ಅಕ್ಕಳ ಪಾತಿರ್ಲಿ ಎಂಕ ಖುಷಿ ಆಂಡ್ ಅಂಚಾದ್ ಒಣಸ್ಪುರ ಮಲ್ತದೆ ದೇವರ ಪ್ರಸಾದ ಪುರ ಸ್ವೀಕಾರ ಮಲ್ತದೆ ಏನ ಹಸ್ಬೆಂಡ್ನ ಒಂಜಿ ರಿಕ್ಷಾದ ಒಂಜಿ ದೇವರನ ಫೋಟೋ ಒಂಜಿ ಕಟ್ಟಾದಿತ್ತನ ಗಣಪತಿ ದೇವರ ಅವೇನೊಂಜಿ ಕಟೀಲ್ಡೆಗೆ ತೊಂಡ ದಯಪಂಡ ಕಟೀಲ್ಡೆಗೆ ತೊಂದಿನ ಅವು ದುಂಬುಲ ದೇವರನ ಫೋಟೋ ಕಟೀಲ್ಡೆಗೆ ತೊಂಡಿ ಎಂಕುಲು ಏಪಲ ಓಕೆ ಕಟೀಲ್ ದೇವರನ ದರ್ಶನ ಆಡ್ ಒಂಜಿ ಮಿರಾಕಲ್ ಬಂಡ ಎಂಕುಲು ಬೆಳ್ಮನ್ ಹಿಡಿದು ಕಟೀಲ್ ದೇವಸ್ಥಾನ ಹಿಡಿದು ತಿದೇ ಬನ್ನೇಟಲ ಬರ್ಸನಿ ಜಿತ್ತೆ ವರ್ಷ ಶುರು ಮಾಡ್ತಿದ್ದ ಅಣ್ಣಗ ಮತ್ತೆ ನನ್ನ ಹಸ್ಬೆಂಡ್ ಗೋಬಿ ಹುಡುಗಿ ಅನ್ ಬುಡ್ಚಿ ಇಲ್ಲಡೆ ಪೋಯಿ ಪಣೊಂದಲ್ಲೇ ಗೋಬಿ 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 ಬಂದು ಮೂಲು ಲಾಯ್ಕೊಂಡಿ ಸೌಂದರ್ಯ ಅಣ್ಣದೆ ಸೋಕುಡು ಗೋಬಿ ತಿಕ್ಕೊಂಡು ಐಕ್ ಪೋಯಿ ಬರೋದಿಲ್ಲ ಯಾರು ಬುಡ್ಚಿ ಬರೋದಿಲ್ಲ ಈ ಬರ್ಸಡ್ ಉಂಟವನಿಕ್ ಅಯ್ಯ ಲೈಟ್ ತೆಕ್ಕಾಯ ಓಕೆ ಓಕೆ ಏನ ಮಲ್ಪುಣೊಂದು ಹೆಂಗೆ ಗೊತ್ತಾವನಿಜ್ಜಿ ಓಕೆ ಫೈನಲಿ ಆಮೇಲೆ ಬರ್ತಾಯ ಮೇರೆ ಒಂದು ಗೋಬಿ ಕೊಟ್ಟು ಬರ್ತಾನೆ ಇತ್ತು ಯಾವ ಬರ್ತಿದ್ದೆ ಯಾರು ಹೇಳು ತಿಂಡಿ ದೋಸೆ ಐಟಮ್ ಇದ್ದದೆ ಅಪ್ಪ
ಚಪಾತಿ ಬೋಡ ವಡೆ ವಡೆ ಲೆಜ್ಜಿ ಒಂಜಿ ಗೋಬಿ ಒಂಜಿ ಹಾಫ್ ನೂಡಲ್ಸ್ ಕೊರಲಿ ಗೋಬಿ ಮಂಚೂರಿಯನ್ನ ಚಿಲ್ಲಿಯ ಜೋರು ಬರ್ಸ ಬರೋದೊಂದು ಜೋರು ಪಂಡ ಜೋರು ಮೇರೆಗೆ ಗೋಬಿದ್ದು ನೋಡುದು ಯಾಕೋಸ್ಕರ ಬರ್ತೀನಿ ಹತ್ತು ಅಂದು ಸಾರಿ ഞാൻ മുറിച്ച് പണ്ടേ പോയിന്ന് ಒಕ್ಕ ಬತ್ತಿ ಪಕ್ಕ ಹೆಂಗೆ ಕ್ಲಾಸ್ ಆಪಣ ಬಿರೋಳೆ ಮನಸ್ಸಿಂತಿ ಅಂಚ ನೂಡಲ್ಸ್ಗೆ ತೊಂಡ ಹೆಂಗೆ ಹಾಫ್ ನೂಡಲ್ಸ್ಲ ಅರೆ ಗೋಬಿಗೆ ತೊಂಡ ಏನ ಅವು ಪುರ ದಾಲಜ್ಜಿ ಬರ್ಸ ಬರೋದು ಹೆಂಗೆ ಕೋಲ್ಡ್ಗೆ ಏನ ಏನ ಯಾವ ಇರ್ನ ಏತಲ್ಲ ಮುಗಿದಿದ್ದ ಮೊಬೈಲ್ ತುಪ್ಪಿನ ಏಪತ್ತು ಉಂಡನ ಮೊಬೈಲ್ ಅವಳೈತೆ ಇಯರ್ಫೋನ್ ನೀದುಂಡತ ಸದ್ದೇಜ್ ಚಿಲ್ಲಿ ಗೋಬಿ ಅಲ್ಲ ಮೆಲ್ಲ ಎಂಕಿಜ್ಜ ಕರ್ಪೂರ ನಿಜ ಹೋಯ್ತು ಈ ಬೆಚ್ಚ ಏನಿದೆ ಇದು ಬೆಚ್ಚ ಬರ್ತದೆ ಕೋಲ್ಡ್ ಬರ್ತದೆ ಸಿಮ ಬಚ್ಚದೆ ಒಂದು ಖಾರ ಅದು ನೂಡಲ್ಸ್ ಬೋಡ ನೂಡಲ್ಸ್ ಲೈಕ್ ಉಂಟು ತಿನ್ಬಲ ಶೀ ನೈಟ್ ಹಸ್ಬೆಂಡಿಗೆ ಕರಿಬೇನ ತೆರೆಗೆ ಯಾರು ಬರುತ್ತರು ಈ ಬಡೆ ಬಾಡುವ ಸ್ಟ್ರಾಂಗ್ಗೆ ವೆಜ್ ನೂಡಲ್ಸ್ಲ ಹಾಫ್ ಗೋಬಿಲಾಗೆ ತಂದು ಅವಾಗ ಕೂಲ್ ಪಡೆದು ನಮಗೆ ಪಡೆದು ಸೀದೆ ಇಲ್ಲಾಗ ಬತ್ತ ಸೊ ಸುಮಾರು ಜನ ಇನ್ಸ್ಟಾಗ್ರಾಮಡ್ ನಾನು ಫಾಲೋ ಮಲ್ತಂದುಲ್ಲಾರು ಬಟ್ ಯೂಟ್ಯೂಬ್ಗೆ ಕಂಪೇರ್ ಮಲ್ತಂಡ ಹೈಟ್ ಕಮ್ಮಿ ಫಾಲೋವರ್ಸ್ ಉಳ್ಳೇರು ಸೊ ಪ್ಲೀಸ್ ಮಾತಿರ್ಲ ಇನ್ಸ್ಟಾಗ್ರಾಮಡ್ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಪೇಜ್ ಉಂಡು ಮಾತಿರ್ಲ ಪೋದು ಅವೇನು ಫಾಲೋ ಮಲ್ಪಲೆ ಪನ್ನೊಂದು ಈ ಬ್ಲಾಗ್ನ ಏನು ಮಲ್ತಂದುಲ್ಲ ಇಂಥ ಈ ಎಲ್ಲಿ ಬ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊಡಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಮಸ್ತೆ.